ಕೆಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಕುಡ್ಲಾ ಬಿಕರ್ನಕಟ್ಟೆ ಬಜ್ಜೋಡಿದ 41 ವರ್ಷ ಪ್ರಾಯದ ಬರ್ನಾರ್ಡ್ ರೋಷನ್ ಮಸ್ಕರೆನೆಸ್ ಪನ್ಪುನಾಯೆ ನಕಲು ದಾಖಲೆ ಪ್ರಮಾಣ ದೋಲಿನು ತಯಾರು ಮಲ್ತೊಂದಿತ್ತದು ಕುಡ್ಲದ ಸಿಸಿಬಿ ಪೊಲೀಸರಿನ ಬಲೆಕ್ ಬೂರ್ದೆ. ನಕಲು ದಾಖಲೆ ಓಲೆಲಿನ ತಯಾರು ಮಲ್ತದ್ದು ಸಾರ್ವಜನಿಕರಿಗೆ ಮಾರ್ದು ಸರ್ಕಾರದ ಭಂಡಾರಗೂ ಲಕ್ಷಗಟ್ಲೆ ರೂಪಾಯಿ ನಷ್ಟ ಉಂಡು ಮಲ್ತಿನ ದೂರದ ಮಿತ್ತು ಓರಿಯನು ಕುಡ್ಲಾ ಸಿಸಿಬಿ ಪೊಲೀಸರು ಪತ್ತದೇರು. ಕುಡ್ಲಾ ಬಿಕರ್ನಕಟ್ಟೆ ಉಜ್ಜೋಡಿದ 41 ವರ್ಷ ಪ್ರಾಯದ ಬರ್ನಾರ್ಡ್ ರೋಷನ್ ಮಸ್ಕರೇನಸ್ ಬಂಧನ ಆಯ್ನ ಆರೋಪಿ ಆದುಲ್ಲೆ. ಇತ್ತೆ ಕಂಕನಾಡಿ ಪಂಪ್ವೆಲ್ ಪರಮಾರ್ಗದ ಅಪಾರ್ಟ್ಮೆಂಟ್ ಒಂದೇತ ನೆಲಮಾಳಿಗೆ ಕೋಣೆಡ್ ಹೆಲ್ಪ್ ಲೈನ್ ಮಂಗಳೂರು ಪನ್ಪುನ ಪುದರ್ದ ಆಫೀಸನ್ನು ಸುರು ಮಲ್ತದು ಆಧಾರ್ ಕಾರ್ಡ್, ರೇಷನ್ ಕಾರ್ಡ್, ಮಾರ್ಕ್ ಲೀಸ್ಟ್, ಪುಟ್ಟಿನ ಸರ್ಟಿಫಿಕೇಟ್ ಇಂಚಿತ್ತಿ ನಕ್ಕಲು ಪ್ರಮಾಣ ದೋಲಿನು ಸೃಷ್ಟಿ ಮಲ್ತದು ಅವೇನು ನಿಜವಾಯಿನ ದಾಖಲೆ ಎಂದು ಸೃಷ್ಟಿ ಮಲ್ತದು ನಂಬಾದು ಸಾರ್ವಜನಿಕರಿಗೆ ಬೊಕ್ಕ ಸರ್ಕಾರಗೂ ಮೋಸ ಮಲ್ತೊಂದಿತ್ತೆ ಎಂದು ದೂರ್ದುಂಡು. ಈ ಬಗೆಟ್ಟು ನಿಘಂಟದ ಮಾಹಿತಿ ಬತ್ತಿ ನೀಡಿದವ್ರ ಕುಡ್ಲಾ ಸಿಸಿಬಿ ಪೊಲೀಸರು ಪೊಗ್ಗುದು ಆರೋಪಿನ ಬಂಧನ ಮಲ್ತದೇರು. ಆರೋಪಿನಲ್ತು ಬೇತೆ ಬೇತೆ ಪುದರಡು ತಯಾರು ಮಲ್ತಿನ ನಕಲು ಆಧಾರ್ ಕಾರ್ಡುಲು, ನಕಲು ರೇಷನ್ ಕಾರ್ಡ್, ನಕಲು ಉದ್ಯಮ ಲೈಸೆನ್ಸ್, ನಕಲು 10ನೇ ಕ್ಲಾಸ್ ಪರೀಕ್ಷೆದ ಮಾರ್ಕ್ ಲಿಸ್ಟ್, ನಕಲು ಪುಟ್ಟುನ ಸರ್ಟಿಫಿಕೇಟ್ಲೇನು ಪೊಲೀಸರು ಸ್ವಾಧೀನಗೂ ತೆತ್ತೊಂದೇರು. ಕರಿನ ಮೂಜೆ ವರ್ಷಲೇಡು ಆಯಡ್ದು ದಾಖಲೆ ದಿತ್ತೊನ್ನಕಲು ಅವೆನು ಬ್ಯಾಂಕ್ಲೆಡು ಸಾಲ ಸವಲತ್ತು ದಿತ್ತೊನ್ನರೆ ಗಳಸೊಂದು ಸರಕಾರದ ಭಂಡಾರಗೂ ಲಕ್ಷಗಟ್ಲೆ ರೂಪಾಯಿ ನಷ್ಟ ಮಲ್ತೊನ್ನ ಬಗೆಟ್ ಸುರುತ ತನಿಖೆಡ್ದ ತೆರೆದು ಬೈದಂಡ. ನಕಲು ಪ್ರಮಾಣ ದೋಲೆ ತಯಾರು ಮಲ್ಪರೆ ಆರೋಪಿ ಬರ್ನಾರ್ಡ್ ರೋಷನ್ ಮಸ್ಕರೇನಸ್ ಗಳಸೊಂದಿತ್ತಿನ ಲ್ಯಾಪ್ಟಾಪ್, ಕಲರ್ ಪ್ರಿಂಟರ್, ಲ್ಯಾಮಿನೇಟರ್ ಮೆಷಿನ್, ಬಯೋಮೆಟ್ರಿಕ್ ಡಿವೈಸ್ ಲಿನ ಸ್ವಾಧೀನಗೂ ತೆತ್ತೊಂದುಂಡು. ಈ ಬಗೆಟ್ ಕ್ರೈಮ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡು. ಈ ನಕಲು ದಾಖಲೆ ಓಲೆ ತಯಾರು ಮಲ್ಪನ ದಂದೆಡು ನನಲ ಕೆಲವು ಜನ ಸೇರೊಂದಿನ ಸಂಶಯ ಇತ್ತದು ಅಕ್ಲಿನ ನಾಡು ಬತ್ತಿನ ಕಾರ್ಯ ದುಂಬರಿದನಂದು ಪೊಲೀಸರು ಮಾಹಿತಿ ಕೊಡ್ತೇರು. ಪುತ್ತೂರು ತಾಲೂಕುದ ಕಿಯೂರು ಬೊಕ್ಕ ಕುಳ್ತಿಗೆ ಗ್ರಾಮ ಸುತ್ತದ ಕಣಿಯಾರು ಮಲೆ ರಕ್ಷಿತಾರಣ್ಯದ ಅರ್ತಿಯಡ್ಕ ಪನ್ಪುನವನು ರಬ್ಬರ್ ಮರ ಒಂಜೆಟ್ಟು ಸೈತಿನ ಕಂಜಿ ಒಂಜಿ ನೇಲೊಂದಿತ್ತಿನ ತೋಜಿತಂಡು. ಚಿಟ್ಟೆ ಪಿಲಿತ ಕಾರ್ಬಾರಗು ಹಳ್ಳಿದ ಗ್ರಾಮದಕ್ಕಲು ಬೊಕ್ಕ ರಬ್ಬರ್ ಟ್ಯಾಪಿಂಗ್ ಕೆಲಸದಕ್ಕಲು ಪೋಡಿತೊಂದೆರು. ಇತ್ತೆ 1-2 ವರ್ಷಲೆಡು ಪುತ್ತೂರು ಬೊಕ್ಕ ಸುತ್ತಮುತ್ತದ ಬೇತೆ ಬೇತೆ ಕಡಿಟ್ಟು ಚಿಟ್ಟೆ ಪಿಲಿತ ಪಜ್ಜೆ ಗುರ್ತಲು ತೋಜಿನಂಚನೆ ಇತ್ತೆ ಸುರೂತ ಸರ್ತಿಗೂ ಚಿಟ್ಟೆ ಪಿಲಿ ಐತ ಬೋಂಟೇನು ಮರತ ಮಿತ್ತದಿ ಇದು ತೋಜಂದೆ ಆಯ್ನ ಸಂಗತಿ ನಡೆತದಂಡು. ಪುತ್ತೂರು ತಾಲೂಕುದ ಕೆಯೂರು ಬೊಕ್ಕ ಕೊಳ್ತಿಕೆ ಗ್ರಾಮ ಸುತ್ತದ ಕಣಿಯಾರು ಮಲೆ ರಕ್ಷಿತಾರಣ್ಯದ ಅರ್ತಿಯಡ್ಕ ಪನ್ಪುನವಲು ರಬ್ಬರ್ ಮರ ಒಂಜೇಟು ಸೈತಿನ ಕಂಜಿ ಒಂಜಿ ನೇಲೊಂದಿತ್ತಿನ ತೋಜಿದಿತ್ತದು ಇಂದು ಚಿಟ್ಟೆ ಪಿಲಿತನೆ ಕಾರ್ಬಾರೊಂದು ಕಾಡು ಇಲಾಖೆ ನಿಘಂಟು ಪಂಡಿ ನೀಡಿದವ್ರ ಹಳ್ಳಿದ ಗ್ರಾಮದ ಕುಲುಬೊಕ್ಕ ರಬ್ಬರ್ ಟ್ಯಾಪಿಂಗ್ ಕೆಲಸದಕ್ಲಿಗ ಪೋಡಿಕೆ ಶುರುವಾತಂಡು. ಪುಲ್ಯಕಾಂಡೆ ರಬ್ಬರ್ ಟ್ಯಾಪಿಂಗ್ ಪೋಯಿನ ತೋಟದ ಕೆಲಸದ ಕುಲು ತೋಟದ ನಡುಟು ರಬ್ಬರ್ ಮರ ಒಂಜಿ ತಮಿತ್ತು ಸೈತಿನ ಕಂಜಿ ನೇಲುನ ತೂದು ಪೋಡಿದು ಪೋತೆರು. ಕಂಜಿದ ತರೆ ಗೆಲ್ಲು ಕಬರ್ದ ಇಡೇಟ್ ತಿಕ್ಕಲ್ದು ತಿರ್ತು ಬೂರಂದಿನಂಚ ಆಧಾರ ಆದಿತ್ತಂಡು. ಕಂಜಿದ ಒಂಜಾತ ಮಾಸನು ಒಯ್ತದು ತಿಂತಂಡು ಬಾಕಿನು ಮರಟು ನೇಲ್ಪಾದು ದೀದು ಪೋತುಂಡು. ನರ್ಸರಿ ಶಾಲೆಡು ನೆಟ್ಟೆದ್ದಾನ ಶಿಬಿರ ನಡಪಾಂದು ಪುನಃ ಒಂದು ವೇಸೂರು ಮಾತಾ ಶಾಲಾ ಕಾಲೇಜುಲು ಇಂಚಿನ ಶಿಬಿರ ದೀವನರೆ ದುಮ್ಮು ಬರಡೊಂದು ರೆಡ್ ಕ್ರಾಸ್ ಸೊಸೈಟಿದ ಸಂಯೋಜಕರು ಪ್ರವೀಣ್ ಕುಮಾರ್ ಪಂತರು ಕುಡ್ಲಾ ಕೊಡಿಯಲ್ ಬೈಲ್ದ ಯೂರೋ ಕಿಡ್ಸ್ ಪ್ರೀ ಸ್ಕೂಲ್ ನಡಪಾಯಿನ ನೆತ್ತೆರ್ದಾನ ಶಿಬಿರೋಡು ಆರ್ಪಾತಿರಿಯರು. ಕುಡ್ಲಾ ಕೊಡಿಯಲ್ ಬೈಲ್ದ ಯೂರೋ ಕಿಡ್ಸ್ ಪ್ರೀ ಸ್ಕೂಲ್ ದ ನಿಲೆಟ್ ದಕ್ಷಿಣ ಕನ್ನಡ ಜಿಲ್ಲಾ ರೆಡ್ ಕ್ರಾಸ್ ಸೊಸೈಟಿ ಬೊಕ್ಕ ರೋಟರಿ ಕುಡ್ಲಾ ಹಿಲ್ ಸೈಡ್ ಜೊತೆ ಸೇರಿಗೆಡು ನೆತ್ತಿರದಾನ ಶಿಬಿರ ಶನಿವಾರ ಅಟ್ಟಣೆ ಮಲ್ತದಿತ್ತೇರು. ಯೂರೋ ಕಿಡ್ಸ್ ಪ್ರೀ ಸ್ಕೂಲ್ ದ ಜೋಕ್ಲೆನ ಅಪ್ಪೆಲ್ಲು ಸೇರ್ದು ಪೊಂಜೋಲು ಹೆಚ್ಚು ಜನ ಪಾಲ್ದಿತ್ತೊಂದು ನೆತ್ತಿರದಾನ ಮಲ್ತೇರು. ಲೇಡಿ ಕೋಶನ್ ಆಸ್ಪತ್ರೆದ ವೈದ್ಯಕೀಯ ಬೊಕ್ಕ ಅರೆ ವೈದ್ಯಕೀಯ ಕೆಲಸದಕ್ಕೂ ಸಹಕಾರ ಕೊಡ್ದಿತ್ತೇರು. ರೆಡ್ ಕ್ರಾಸ್ ಸೊಸೈಟಿದ ಸಂಯೋಜಕರು ಪ್ರವೀಣ್ ಕುಮಾರ್ ಈ ಪೊರ್ತುಡು ಪಾತಿರ್ದು ನರ್ಸರಿ ಶಾಲೆಡು ನೆತ್ತಿರದಾನ ಶಿಬಿರ ನಡಪಾಂದು ಪುನಃ ಒಂದು ವೇಸೂರು ಮಾತಾ ಶಾಲಾ ಕಾಲೇಜುಲು ಇಂಚಿನ ಶಿಬಿರ ದೀವನರೆ ದುಂಬು ಬರಡೊಂದು ಪಂಡೇರು. ಯೂರೋ ಕಿಡ್ಸ್ ಪ್ರೀ ಸ್ಕೂಲ್ ದ ಪ್ರಿನ್ಸಿಪಾಲ್ ಬೊಕ್ಕ ಗುರ್ಕಾರ್ಯರು ಆರತಿ ಶೆಟ್ಟಿ ಪಾತಿರ್ದು ಶಾಲೆದ ನಿಲೆಟ್ಟು ಜೋಕ್ಲೆಗಾದ ಮಾತ್ರ ತಂದೆ ಒಟ್ಟು ಸಮಾಜದ ಎಡ್ಡೆಪ್ಪುಗಾದ ಬೇತೆ ಬೇತೆ ಕಾರ್ಯಕ್ರಮಲೇನು ನಡಪಾಂದುಂಡೊಂದು ಅರ್ಪಂಡೇರು. ಇವತ್ತೊಂದು ಯೂರೋ ಕಿಡ್ಸ್ ಇಲ್ಲಿ ನರ್ಸರಿ ಸ್ಕೂಲಲ್ಲಿ ರಕ್ತದಾನ ಶಿಬಿರವನ್ನು ಆಯೋಜಿಸಿದ್ದಾರೆ. ಅದಕ್ಕೆ ಅವರಿಗೆ ಧನ್ಯವಾದವನ್ನು ಸಮರ್ಪಿಸುತ್ತಿದ್ದೇನೆ.
ಮಹಿಳೆಯರು ಸಾಕಷ್ಟು ಪ್ರಮಾಣದಲ್ಲಿ ಮಹಿಳೆಯರು ಬಂದು ರಕ್ತದಾನವನ್ನು ಮಾಡಿದಿರುತ್ತಾರೆ. ಯಾಕೆಂದರೆ ಮಹಿಳೆಯರಿಗೆ ಹಲವಾರು ಹೆದರಿಕೆ ಇರ್ತದೆ, ರಕ್ತದಾನ ಮಾಡೋದರಿಂದ ಹಾಗೆ ಆಗ್ತದೆ, ಅವರದ್ದೆಲ್ಲ ಹಿಮೋಗ್ಲೋಬಿನ್ ಹಾಗೂ ಅವ್ರದ್ದು BP ಮತ್ತು ಓರಲ್ ಎಕ್ಸಾಮಿನೇಷನ್ ಎಲ್ಲ ಮಾಡಿ ಅನಂತರವೇ ನಾವು ಬ್ಲಡ್ಡನ್ನು ಕಲೆಕ್ಟ್ ಮಾಡ್ತಿದ್ದೇವೆ. ಇಂಥ ನರ್ಸರಿಯಲ್ಲಿ ಪ್ರಥಮ ಪ್ರಯೋಗ ಅಂತಲೇ ಹೇಳ್ಬೋದು. ಯೂರೋ ಕಿಡ್ಸಿನ ಮಾಲಕರಾದ ಅರ್ಪಿತಾ ಶೆಟ್ಟಿ ಅವರ ಒಂದು ಇದಕ್ಕೆ ಹೆಜ್ಜೆಗೆ ಶ್ಲಾಘನೀಯ ಹೆಜ್ಜೆ. ಭಾರತೀಯ ರೆಡ್ ಕ್ರಾಸ್ ಸಂಸ್ಥೆ ಜೊತೆ ಅವರು ಕೈ ಜೋಡಿಸಿದ್ದಾರೆ. We are having Dan Utsav for 2 weeks this year for Dasra. For the first day we had honoring of Safai Karmacharis who are the garbage collectors around us. We had Annadana in Bhagwati temple where the children collected money and gave lunch for all the people around Mangalore. We visited the Commissioner's office to welcome him to Mangalore this year. We are going to go to the annual trust Shakti Nagar to donate food, essential medicines, old clothes to the puppies and kittens that are there. We are going to the Vriddhacham Vatsalaya and donating rice, fruits and essential commodities to them. We are also going to our local police station, which is Barke police station, to thank our policemen and women at work. We are going to go to all of our traffic police to thank them for their services, and we are going to give them a little gift and a thank you card. And today we are very honored to work with Red Cross Society as well as the Rotary Club Mangalore Hillside to have a blood donation drive. We are really proud of our EuroKids family for donating blood in such large numbers, and we thank them and hope that Goddess blesses all of us with good wishes. ಕಾಪು ತಾಲೂಕು ಉಚ್ಚಿಲದ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಉಚ್ಚಿಲ ದಸರಾ 2023 ಸಜ್ಜಡು ಅಟ್ಟಣೆ ನಡೆತುಂಡು. ಮೊಗವೀರ ಸಮಾಜದ ನಾಯಕರು ಡಾಕ್ಟರ್ ಜಿ ಶಂಕರ್ ಮಾರ್ಗದರ್ಶನ ಮಲ್ತೊಂದುಲ್ಲೆರು. ಕಾಪು ತಾಲೂಕು ಉಚ್ಚಿಲದ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಉಚ್ಚಿಲ ದಸರಾ 2023 ಸಜ್ಜಾ ಹೊಂದಿದ್ದು ಬಾರಿ ಅಟ್ಟಣೆ ನಡೆತೊಂದುಂಡು. ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘದ ಸಲಹೆಗಾರರು ಡಾಕ್ಟರ್ ಜಿ ಶಂಕರ್ ಮಾರ್ಗದರ್ಶನಡು ಉಚ್ಚಿಲ ದಸರಾ ವೈಭವ ನಡಪೆರವುಂಡು. ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನ ಇಡೀ ಬೊಕ್ಕ ಸುತ್ತಮುತ್ತಡು ಕರೆಂಟ್ ಬುಲ್ಪುದ ಸಿಂಗಾರ ಆವೊಂದುಂಡು. ನವದುರ್ಗೆ ಮೂರ್ತಿಲೆನು ತಯಾರು ಮಲ್ಪುನ ಕೆಲಸ ಅಕೇರಿದ ಹಂತೊಡುಂಡು. ಉಚ್ಚಿಲ ದಸರುಡು ಭಕ್ತರು ದಿಂಜ ಜನ ಪಾಲ್ದೆತನುಡು. ನಾಡ ಪರ್ಬ ಗಡ್ದುಡಾವುಡುಂದು ಮೊಗವೀರ ಸಂಘಟನೆ ನಾಯಕರು ಮಾಧ್ಯಮಲಿಡು ಕೇನೊಂದೆರು. ಉಚ್ಚಿಲ ದಸರಾ 2023 ಒಂದು ಈ ಕಾರ್ಯಕ್ರಮಕ್ಕಾಗಿ ಉಡುಪಿ ಜಿಲ್ಲೆಯ ಜನತೆ ಕಾತುರದಿಂದ ಕಾಯ್ತಾ ಇದ್ದಾರೆ. ಈಗಾಗಲೇ ಸರ್ವ ಸಿದ್ಧತೆಗಳನ್ನು ನಾವು ಮಾಡಿಕೊಂಡಿದ್ದೇವೆ. ದಿನಂಪ್ರತಿ ಇಲ್ಲಿ ಸಹಸ್ರ ಸಿಂಹಗಳಿಂದ ಕುಂಕುಮಾರ್ಚನೆ ಆಗ್ತದೆ ಮತ್ತು ಇಲ್ಲಿ ತ್ರಿಕಾಲ ನವದುರ್ಗೆರೆ ಮತ್ತು ಶಾರದೆಗೆ ತ್ರಿಕಾಲ ಪೂಜೆ ಆಗ್ತದೆ ಮತ್ತು ಸಂಜೆ 7 ಗಂಟೆಯಿಂದ 10:30 ಗಂಟೆ ತನಕ ವಿವಿಧ ರೀತಿಯ ಮನೋರಂಜನಾ ಕಾರ್ಯಕ್ರಮಗಳು, ವಿವಿಧ ಆಯ್ದ ತಂಡಗಳಿಂದ ಮನೋರಂಜನಾ ಕಾರ್ಯಕ್ರಮಗಳಿದ್ದಾವೆ. ಅದೇ ರೀತಿ 15ನೇ ತಾರೀಕು ನೃತ್ಯ ಸ್ಪರ್ಧೆ, ರಂಗೋಲಿ ಸ್ಪರ್ಧೆ ಮತ್ತು ಚಿತ್ರಕಲಾ ಸ್ಪರ್ಧೆ, ಹೆಣ್ಮಕ್ಕಳಿಗೆ ಹುಲಿವೇಷ ಸ್ಪರ್ಧೆ ಮುಂತಾದ ಕಾರ್ಯಕ್ರಮಗಳು ದಿನಂಪ್ರತಿ ನಡೆಯಲಿಕ್ಕಿದೆ. ತಾವೆಲ್ಲರೂ ಜಾತಿ ಮತ ಧರ್ಮಗಳ ಭೇದವಿಲ್ಲದೆ ತಾವೆಲ್ಲರೂ ಈ ಕ್ಷೇತ್ರಕ್ಕೆ ಬಂದು ಈ ನವರಾತ್ರಿ ದಸರಾ ಉತ್ಸವದಲ್ಲಿ ಪಾಲ್ಗೊಳ್ಳಬೇಕಾಗಿ ನಾವು ದೇವಸ್ಥಾನದ ಆಡಳಿತ ಕಮಿಟಿಯ ಪರವಾಗಿ ನಾವು ತಮ್ಮೆಲ್ಲರನ್ನ ವಿನಂತಿಸ್ತಾ ಇದ್ದೇವೆ. ಅಕ್ಟೋಬರ್ 1 ಸೋಮವಾರ ಬೆದ್ರದ ಮಹಾವೀರ ಭವನಡು ಸೋಮವಾರ ಕೊಡಗು ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲಾ ಮಟ್ಟದ ಸಂತ ಸಭೆ ನಡಪೆರುಂಡು. ಅಖಿಲ ಭಾರತ ಸಂತ ಸಮಿತಿ ಸುದ್ದಿಕೂಟೋಡು ತೆರಿಪಾದಲು. ಅಖಿಲ ಭಾರತ ಸಂತ ಸಮಿತಿ ದುಂಬಾಳ್ತೆಡು ಬೆದ್ರದ ಶ್ರೀ ಮಹಾವೀರ ಭವನುಡು ಅಕ್ಟೋಬರ್ 1 ಸೋಮವಾರ ಕೊಡಗು ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲಾ ಮಟ್ಟದ ಸಂತ ಸಭೆ ನಡಪೆರವುಂಡು. ಈ ಬಗೆಟ್ ಬೆದ್ರ ಜೈನ ಮಠದ ಸ್ವಸ್ತಿಶ್ರೀ ಭಟ್ಟಾರಕ ಚಾರುಕೀರ್ತಿ ಪಂಡಿತಾಚಾರ್ಯ ವರಿಯ ಸ್ವಾಮೀಜಿ ಬೊಕ್ಕ ಸಂತ ಸಮಿತಿದ ರಾಜ್ಯ ಗುರುಕಾರ್ಯರು ಕುಡ್ಲದ ಓಂ ಶ್ರೀ ಮಠದ ಮಹಾ ಮಂಡಲೇಶ್ವರ ಸ್ವಾಮಿ ಒಟ್ಟಾದ ಸುದ್ದಿಕೂಟ ನಡಪಾದ ಮಾಹಿತಿ ಕೊರಿಯರು. ಓಂ ಶ್ರೀ ಮಠದ ಮಾತಾಶ್ರೀ ಓಂ ಶ್ರೀ ಶಿವಜ್ಞಾನಮಣಿ ಸರಸ್ವತಿ ಈ ಪೊರ್ತೊಡಿತ್ತೇರು. ಸಂತ ಸಭೆ ಎದುಕೊನ್ನ ಸಮಿತಿಡು ದುಂಬತ್ತ ಮಂತ್ರಿ ಅಭಯ್ ಚಂದ್ರ ಜೈನ್, ಉದ್ಯಮಿ ಶ್ರೀಪತಿ ಭಟ್, ವಕೀಲರು ಬಾಹುಬಲಿ ಪ್ರಸಾದ್ ಸೇರಿನಂಚ 30 ಜನ ಉಲ್ಲೆರು.
ಸರ್ವಧರ್ಮ ಸಮನ್ವಯ ಒಂಜೇ ಪಂಪನ ಒಗ್ಗಟ್ಟು ಸೋದರತೆ ಅಕ್ಲಕ್ಲಿನ ಧರ್ಮ ನಿಷ್ಠೆ ರಾಷ್ಟ್ರದ ಬೊಳುಚಿಲ ಇಂಚಿತ್ತಿ ವಿಷಯ ನೆಡು ಚರ್ಚೆ ನಡಪೆರುಂಡು. ಅಯೋಧ್ಯೆಡು ಶ್ರೀರಾಮ ಮಂದಿರದ ಉದಿಪನ ಬೊಕ್ಕ ಕಾಶಿ ವಿಶ್ವನಾಥ ಕ್ಷೇತ್ರದ ಅಭಿವೃದ್ಧಿ ಪರಚಿಂತನೆ ಸಬಿಟ್ಟು ನಡಪುಣೊಂದು ತೆರಿಪಾಯಿರು. ಪಟ್ಲ ಶೆಟ್ಟಿ ಸುದೇಶ್ ಕುಮಾರ್, ಅನಡ್ಕ ದಿನೇಶ್ ಕುಮಾರ್, ಅನಂತವೀರ ಜೈನ್, ಡಾಕ್ಟರ್ ಎಸ್.ಎನ್. ಅಮೃತಮಲ್ಲ, ಸಂಜಯಂತ ಕುಮಾರ್ ಸುದ್ದಿ ಕೊಟ್ಟಿದ್ದರು. ನಮ್ಮ ಸನಾತನ ಧರ್ಮ ಸಮಾಜ, ಹಿಂದೂ ಸಮಾಜ ಯಾವ ರೀತಿಯಲ್ಲಿ ಮುಂದೆ ಹೋಗಬೇಕು, ಮುಂದೆ ಯಾವ ತೀರ್ಮಾನ ತಗೊಳ್ಬೇಕಂದೇಳಿ ಒಂದು ಸಭೆ ನಡೀತದೆ. ಸಂಸತ್ 23 ಅದಂದರೆ ಒಂದು 4ನೇ ಸಭೆ. ಆ ಸಭೆಯಲ್ಲಿ ಶ್ರೇಷ್ಠ ಆಚಾರ್ಯರನ್ನು ಸೇರಿಸಿ ಮುಂದಕ್ಕೆ ಇದ್ದ ತೀರ್ಮಾನಗಳು ಕೈಗೊಳ್ತೇವೆ. 3 ದಿವಸ ಇದ್ದೆ, ಅದನ್ನೇ ನೋಟಿಸ್ ಸಮಯ ಕೊಟ್ಟಿದೆ. ಆ ಸಭೆಯಲ್ಲಿ ಕರ್ನಾಟಕದಿಂದ ಎಷ್ಟು ಸ್ವಾಮೀಜಿಗಳು ಭಾಗವಹಿಸಬೇಕು, ಈ ವಿಷಯಗಳೆಲ್ಲ ಚರ್ಚೆ ಮಾಡಲಿಕ್ಕೆ ನಾವು ಕರ್ನಾಟಕ ಪ್ರಾಂತದಲ್ಲಿ ಬೇರೆ ಬೇರೆ ಜಿಲ್ಲೆಗಳನ್ನು ಸೇರಿಸಿಕೊಂಡು ಒಂದು ತ್ರಿಜಿಲ್ಲಾ ದ್ವಿಜಿಲ್ಲಾ ಸಮಾವೇಶವನ್ನು ತೀರ್ಮಾನ ಆಗಿದೆ. ಆ ಜಿಲ್ಲಾ ಸಮಾವೇಶವನ್ನು ತೀರ್ಮಾನ ಕೊಡಗು, ದಕ್ಷಿಣ ಕನ್ನಡ, ಉಡುಪಿ ಅದು ಸಮಾವೇಶ ಮಾಡಿ ನಾವು ಎಲ್ಲಿ ಮಾಡಬೇಕಂತ ಆಲೋಚನೆ ಮಾಡುವ ಸಮಯದಲ್ಲಿ ಯಾವ ಸಭೆಯನ್ನು ಮಾಡಲಿಕ್ಕೆ ಯಾವಾಗಲೂ ಮುಂದೆ ಬರುವ ನಮ್ಮ ಸ್ವಾಮೀಜಿ ಚಾರುಕೀರ್ತಿ ಭಟ್ಟಾಚಾರ್ಯ ಅವರನ್ನು ಇಲ್ಲಿ ಮಠಾಧೀಶರಾಗಿ ಸಿಕ್ಕಿದ್ದು ಈ ಮೂಡುಬುದ್ಧಿಯವರದು, ಅದು ಇಲ್ಲಿದ್ದ ಜೈನ ಎಲ್ಲ ಸಮುದಾಯದವರು ದೊಡ್ಡ ಭಾಗ್ಯ ನನ್ನ ಸರ್. ಡಾಕ್ಟರ್ ಕೋಟಾ ಶ್ರೀನಿವಾಸ ಕಾರಂತೀರ್ನ 120ನೇ ವರ್ಷದ ಜನ್ಮದಿನಾಚರಣೆ ಅಕ್ಟೋಬರ್ 10 ಕುಡ್ಲಡ್ ನಡಪುಂಡು. ಡಾಕ್ಟರ್ ನಾ ಸೋಮೇಶ್ವರರಿಗೂ ಕಾರಂತ ಪ್ರಶಸ್ತಿ ಕೊರದು ಮರ್ಯಾದೆ ಮಲ್ಪುಣೊಂದು ಪ್ರದೀಪ ಕುಮಾರ ಕಲ್ಕುರ ತೆರಿಪಾದರು. ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನದ ಗುರ್ಕಾರ್ಯರು ಪ್ರದೀಪ ಕುಮಾರ ಕಲ್ಕುರ ಶನಿವಾರ ಕುಡ್ಲದ ಪತ್ರಿಕಾ ಭವನಡು ಸುದ್ದಿ ಕುಟ್ಟುಡು ಪಾತಿರ್ದು ಡಾಕ್ಟರ್ ಕೋಟಾ ಶಿವರಾಮ ಕಾರಂತೀರ್ನ 120ನೇ ವರ್ಷದ ಜನ್ಮ ದಿನಾಚರಣೆದಲ್ಲಿ ಕೊಡು ಅಕ್ಟೋಬರ್ 10 ಕುಡ್ಲದ ಪತ್ತುಮುಡಿ ಸೌಧದ ಜನತಾ ಡೀಲಕ್ಸ್ ಹೋಟೆಲ್ ಸಭಾಂಗಣಡು ಕಾಂಡೆ 10 ಗಂಟೆಗೆ ಪ್ರಶಸ್ತಿ ಕೊರ್ಪನ ಲೇಸ ನಡಪುಣೊಂದು ಪಂಡಿರು. ಮೇಯರ್ ಸುಧೀರ್ ಶೆಟ್ಟಿ ಕಾರ್ಯಕ್ರಮ ಉದಿಪನ ಮಲ್ತೆರು. ಎಡನೀರು ಮಠದ ಶ್ರೀ ಸಚ್ಚಿದಾನಂದ ಭಾರತಿ ಸ್ವಾಮೀಜಿ ಎಡ್ಡೆಪ್ಪು ಬೈಕ್ವೇರು. ನಿಟ್ಟೆ ಡೀಮ್ ವಿಶ್ವವಿದ್ಯಾನಿಲಯದ ಕುಲಾಧಿಪತಿ ನಿಟ್ಟೆ ವಿನಯ್ ಹೆಗಡೆ ಪುಷ್ಪ ನಮಸ್ಕಾರ ಸಂದಾವಿರೆಂದು ಪಂಡಿರು. ದೂರದರ್ಶನದ ತಟ್ ಅಂತ ಹೇಳಿ ಕಾರ್ಯಕ್ರಮದ ಪುಗಾರ್ಥದ ಹಿರಿಯ ಸಾಹಿತಿ ಡಾಕ್ಟರ್ ನಾ ಸೋಮೇಶ್ವರ ಮೇರೆಗೂ ಈ ಸರ್ತಿದ ಕಾರಂತ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ಪುಂಡು. ಬಿಎಂ ಇದಿನಬ್ಬ ಕಯ್ಯಾರ, ಸದಾನಂದ ಸುವರ್ಣ, ಅಮೃತ ಸೋಮೇಶ್ವರ, ಮಾಸ್ಟರ್ ವಿಠಲ್, ಪ್ರೊಫೆಸರ್ ಮಧ್ಯಸ್ಥ ಏಜಲಕ್ಷ್ಮಿ ನಾರಾಯಣ ಆಳ್ವ, ನಾ ಡಿಸೋಜಾ, ನಿಸರ್ ಅಹಮದರೆಗೂ ಈ ದುಂಬು ಪ್ರಶಸ್ತಿ ಕೊರ್ದಿತ್ತನೆಂದು ಪ್ರದೀಪ್ ಕುಮಾರ್ ಕಲ್ಕುರ ಪಂಡಿರು. ವಿಜಯಲಕ್ಷ್ಮಿ ಬಿ ಶೆಟ್ಟಿ, ಸುಧಾಕರ್ ಪೇಜಾವರ, ಪ್ರೊಫೆಸರ್ ರಾಜಶೇಖರ್ ಹೆಬ್ಬಾರ್, ಜಿಕೆ ಬಡ್ಸಿರಾಜೆ ಸುದ್ದಿ ಕುಟ್ಟೊಡಿದ್ದರು. ಯಥಾವತ್ತಾಗಿ ಈ ವರ್ಷವು ಕಾರಂತರ ಹುಟ್ಟುಹಬ್ಬ. ನಮಗೀಗ ಕಾರಂತರ ಬಾಲವನದಲ್ಲಿ ಈ ಪ್ರಶಸ್ತಿ ಆಗುವಂಥದ್ದು ಆಗಲಿ, ಹುಟ್ಟೂರ ಪ್ರಶಸ್ತಿ ಆಗುವಂಥದ್ದಾಗಲಿ, ನಾಳೆ ಬೆಂಗಳೂರಿನಲ್ಲಿ ಡೇಯಲ್ಲಿ ಆದರೂ ನಮಗೆ ಸಂತೋಷವೇ. ಸಾಧಕರನ್ನು ನಾವು ಸಂಭ್ರಮಿಸಬೇಕು, ಸಾಧಕರನ್ನು ಲೋಕಕ್ಕೆ ಪರಿಚಯ ಮಾಡಬೇಕು. ಆಡುಮುಟ್ಟದ ಸೊಪ್ಪಿಲ್ಲ, ಕಾರಂತರು ಕೈಯಾಡಿಸಿದ ಕ್ಷೇತ್ರ ಇಲ್ಲ ಅಂತ ಹೇಳ್ತಾರದು. ಅಂಥ ವ್ಯಕ್ತಿಗಳು ನಮ್ಮ ಯುವಕರಿಗೆ ಚೇತನ ಕೊಡುವುದರ ಮುಖಾಂತರ ನಮ್ಮಲ್ಲೋರುವ ಕಾರಂತ ಬರಬೇಕೇನೋ ಸದಾಶಯ. ಈ ವರ್ಷ ಯಥಾವತ್ತಾಗಿ ಅಕ್ಟೋಬರ್ 10 ನಾವು ಪತ್ತುಮುಡಿಯಲ್ಲಿ, ಬಹುಶಃ ಕೋವಿಡ್ನ ನಂತರ ನಾವು ಪುರಭವನದ ವ್ಯವಸ್ಥೆ ಬಿಟ್ಟು ನಾವು ಆವಾಗ ನಮಗೆ ಆಶ್ರಯ ನೀಡಿದಂಥ ನಮ್ಮ ಪತ್ತುಮುಡಿಯ ಸೂರ್ಯನಾರಾಯಣರನ್ನು ನಾನು ನಿಜವಾಗಿ ಸ್ಮರಿಸಬೇಕು. ಅವರಲ್ಲಿ ನಾವು ಒಂದರ್ಥದ ಗೌಪ್ಯ, ಆವಾಗ ಆ ಗೌಪ್ಯದ ಅವಶ್ಯಕತೆ ಇತ್ತು, ತಮಗೆಲ್ಲ ಗೊತ್ತಿದ್ದದೆ. ಅಲ್ಲಿ ನಾವು ಆರಂಭ ಮಾಡಿದ್ದು ನಾವು ಕಾರ್ಯಕ್ರಮ. ತದನಂತರ ಅಲ್ಲಿ ಸಂಧ್ಯಾಪೈ ಅವರಿಗಾಗಿ ಪೇಜಾವರ್ಷಿಗಳ ಉಪಸ್ಥಿತಿ ನಾವು ಅಲ್ಲಿಯೇ ಮಾಡಿದ್ದು ಕಳೆದ ವರ್ಷದ ಕಾರ್ಯಕ್ರಮದಲ್ಲಿ. ಈ ವರ್ಷವು ನಾಡಿದ್ದು ಅಕ್ಟೋಬರ್ 10 ಬೆಳಿಗ್ಗೆ 10 ಗಂಟೆಗೆ ಸರಿಯಾಗಿ ನಾವು ಕಾರಂತ ಹುಟ್ಟುಹಬ್ಬ ಕಾರ್ಯಕ್ರಮವನ್ನು ಮಂಗಳೂರಿನ ಕೊಡಿಯಾಲಗುತ್ತಿನ ಪತ್ತುಮುಡಿ ಜನತಾ ಡೀಲಕ್ಸ್ ಸೌಧದಲ್ಲಿ ನಾವು ಅದನ್ನು ಸಂಭ್ರಮವನ್ನು ಆಚರಣೆ ಮಾಡುವವರಿದ್ದೇವೆ. ಕಾಪು ತಾಲೂಕು ಇನ್ನಂಜೆ ಗ್ರಾಮ ಪಂಚಾಯತ್ ಸುತ್ತದ ಕಲ್ಲುಗುಡ್ಡೆ ಕುಂಜಾರ್ಗ ಕೈತಲ್ದ ಕಾಡು ಶುಕ್ರವಾರ ಮಧ್ಯಾಹ್ನ 3 ವರ್ಷ ಪ್ರಾಯದ ಆಣು ಚಿಟ್ಟೆಪಿಲಿ ಒಂಜಿ ಸೈತ್ ಬುರ್ದಿನ ತೋಜಿದನು. ಕಾಪು ತಾಲೂಕು ಇನ್ನಂಜೆ ಗ್ರಾಮ ಪಂಚಾಯತ್ ಸುತ್ತದ ಕಲ್ಲುಗುಡ್ಡೆ ಕುಂಜಾರ್ಗ ಕೈತಲ್ದ ಕಾಡು ಶುಕ್ರವಾರ ಮಧ್ಯಾಹ್ನ 3 ವರ್ಷ ಪ್ರಾಯದ ಆಣು ಚಿಟ್ಟೆಪಿಲೆ ಒಂಜಿ ಸೈತದ ಬೂರ್ದಿನ ತೋಜಿದಂಡ. ಇನ್ನಂಜೆ ಗ್ರಾಮ ಪಂಚಾಯತ್ ಸುತ್ತುಡು ಬುಲೆ ಸಮೀಕ್ಷೆಗೆ ಪೋದಿತ್ತಿನ ಗ್ರಾಮ ಆಡಳಿತಾಧಿಕಾರಿ ಅವಿನಾಶ್ ಬೊಕ್ಕ ಗ್ರಾಮ ಸಹಾಯಕರು ಜೇಸುದಾಸ್ ಸೋನ್ಸ್ ಕುಂಜಾರ್ಗೊಡು ಸೈತದಿನ ಚಿಟ್ಟೆಪಿಲಿನ ಗುಮನ ಮಲ್ತದಿರು. ಈ ಬಗೆಟ್ ಇನ್ನಾಜಿ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಮಾಲಿನಿ ಶೆಟ್ಟಿ
ಕಾಡು ಇಲಾಖೆ ಬೊಕ್ಕ ಪಶು ಇಲಾಖೆಗೂ ತಿರಿಪಾದಿತ್ತದು. ಕುಂದಾಪುರ ಒತ್ತು ವಿಭಾಗದ ವಲಯ ಕಾಡಧಿಕಾರಿ ವಾರಿಜಾಕ್ಷಿ, ಪಡುಬಿದ್ರೆ ಒತ್ತು ವಲಯ ಕಾಡಧಿಕಾರಿಗಳು ಜೀವನ್ ದಾಸ್ ಶೆಟ್ಟಿ, ಗುರುರಾಜ್ ಕೆ, ಕಾಪು ತಾಲೂಕು ಮುಖ್ಯ ಪಶು ವೈದ್ಯಾಧಿಕಾರಿ ಡಾಕ್ಟರ್ ಅರುಣ್ ಹೆಗ್ಡೆ ಜಾಗೆಗೆ ಬತ್ತದು ಸೈತಿನ ಚಿಟ್ಟೆ ಪಿಲಿನ ತೂದು ಸಂಗತಿ ಪಿಂದೊಂಡೆರು. ಗಸ್ತ್ ಕಾರ್ಡ್ ಪಾಲಕಿಯರು ಮಂಜುನಾಥ್ ಅಭಿನಾಯಕ್, ಚರಣ್ ಜೋಗಿ, ಅಭಿಲಾಷ್, ಗಾಡಿ ಡ್ರೈವರ್ ಜಾಯ್ ದುಂಬಾಡ್ತೆಡು, ಊರ್ದಕಲು ರಾಜೇಂದ್ರ ಪ್ರಭು, ರಘುರಾಮ ಪ್ರಭು, ಕೃಷ್ಣ ಮೂಲ್ಯ ಮೊಕ್ಲಿನ ಸಾಕಾರುಡು ಕೈತಲ್ದ ಕಂಡ ಒಂಜೆಟ್ಟು ಕಾಡು ಇಲಾಖೆದ ಸಂಪ್ರದಾಯದಂಚ ಚಿಟ್ಟೆ ಪಿಲಿನು ಕೌಂತೆರು. ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ದಕ್ಷಿಣ ಕನ್ನಡ ಸ್ವಸ್ತಿಕ್ ಕಲಾ ಕೇಂದ್ರ ಜಲ್ಲಿಗುಡ್ಡೆ ಬಜಾಲ್ ಕುಡ್ಲದ ಒಟ್ಟು ಸೇರಿಗೆಡು 2023-24 ಸಾಲದ ಪ್ರತಿಷ್ಠೆದ ಬಾಬು ಕುಟ್ಟಡ್ಕ ಪ್ರಶಸ್ತಿ ಕೊರ್ಪುನ ಲೇಸ್ ಐತಾರ ಮಧ್ಯಾಹ್ನ 3 ಗಂಟೆಗೆ ಕುಡ್ಲದ ಪುರಭವನೋಡು ನಡಪುಂಡು. ಪುದರ್ಪೋಯಿ ಆಟದ ಕಲಾವಿದರು ವೇಣೂರು ಸದಾಶಿವ ಕುಲಾಲ್ರೆಗ್ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ಪುಂಡು. ಈ ಪೊರ್ತುಡು ಅಂಬಾ ಭವಾನಿ ಯಕ್ಷಗಾನ ಕಲಾ ಮಂಡಳಿ ಜಲ್ಲಿಗುಡ್ಡೆ ಮೊಕ್ಲೆಡ್ದು ಶ್ರೀದೇವಿ ಮಹಿಷಮರ್ದಿನಿ ಆಟ ನಡಪೆರೆ ಉಂಡು ಪ್ರಕಟಣೆಡು ತೆರಿಪಾದರು. ಇಡಿಗು ಇನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡು ಸೊಲ್ಮೆಲು.